ದಡಿತ ದರ್ಪುದ ಪಿಲಿತ ಗೊಬ್ಬುಗೆ ತಿಂಜಿ ಸುಗಿ ಪುಡು ಉಡಲು ಬೆಂದೆರ ನಂಜಿ ದಾಂತಿನ ತುಳುವ ಬಿರ್ಸೆರ ಮಂಜಲ್ ರಂಗಿಗೆ ಕಪ್ಪುದ ಬಟ್ಟೆ ತಾಸಿದ ಪಿಟ್ಟಿಗೆ ದುನ್ನದ ನಲಿಕೆ ರಂಗಿದ ಶಕ್ತಿ ತುಳುವೆರೆ ಭಕ್ತಿ ಕನಮ್ಮನುಟುಲ ನನ್ನ ಧ್ವನಿ ಪುನ ನಲಿಕೆ ಪಚ್ಚಿಡಿತ ತುಳುವೆರೆ ಗತ್ತು ಪರಕೆ ನಿಪಂಡಿದ ದೇವರಿ ನಿಲ್ಲುದು ಪರಮ ಶುದ್ಧುಡು ನಲಿಪುನ ಪೊರ್ತು ಗಟ್ಟಿದ ಸಂಕದರ್ಪುದ ಲತ್ತು ಜವನೆರೆ ಕೊಟ್ಟ ಪಾಡಿರ ಪಟ್ಟೆ ಪಿಲಿತ ಅಟ್ಟೆ ಸಂಕರೆ ಲಟ್ಟೆ ಪತ್ತದು ನಲಿಪು ಪುರ್ಲುಗೆ ಜಂಡೆ ಬೀಜುನ ತೇಕಿ ತೂಂಡು ಕಾಂಡ ಲಗ್ನಗ ರಂಗ್ ಪೋಂಡು ಅಪ್ಪೆ ದೇವಿನ ಪರಕೆ ಸಂದೆಂಡೆ ಚಪ್ಪೆ ಮೋನೆಡೆ ಜಲಕ ಆಂಡೆ ಮಂಜಲ್ ರಂಗಿಗೆ ಕಪ್ಪುದ ಬಟ್ಟೆ ತಾಸಿದ ಪಿಟ್ಟಿಗೆ ದುನ್ನದ ನಲಿಕೆ ರಂಗಿದ ಶಕ್ತಿ ತುಳುವೆರೆ ಭಕ್ತಿ ಕನಮ್ಮನುಟುಲ ನನ್ನ ಧ್ವನಿ ಪುನ ನಲಿಕೆ ಪಚ್ಚಿಡಿ ತಾಸೆ ಡೋಲುದ ಪಿಟ್ಟಿ ನಲಿಕೆಡಿತು ಜುಂಡು ತುಳುವೆರೆ ಗತ್ತು ಪರಕೆ ನಿಪಂಡಿದ ದೇವರಿ ನಿಲ್ಲುದು ಪರಮ ಶುದ್ಧುಡು ನಲಿಪುನ ಪೊರ್ತು ಮಂಜಲ್ ರಂಗಿಗೆ ಕಪ್ಪುದ ಬಟ್ಟೆ ತಾಸಿದ ಪಿಟ್ಟಿಗೆ ದುನ್ನದ ನಲಿಕೆ ರಂಗಿದ ಶಕ್ತಿ ತುಳುವೆರೆ ಭಕ್ತಿ ಕನಮ್ಮನುಟುಲ ನನ್ನ ಧ್ವನಿ ಪುನ ನಲಿಕೆ ಪಚ್ಚಿಡಿ ತಾಸೆ ಡೋಲುದ ಪಿಟ್ಟಿ ನಲಿಕೆಡಿತು ಜುಂಡು ತುಳುವೆರೆ ಗತ್ತು ಪರಕೆ ನಿಪಂಡಿದ ದೇವರಿ ನಿಲ್ಲುದು ಪರಮ ಶುದ್ಧುಡು ನಲಿಪುನ ಪೊರ್ತು ಪಿಲಿ ಪಿಕ್ಚರ್ ನಮ್ಮ ಮುಂಬೈದ ಮಹಾನಗರಡು ಪ್ರಥಮ ಪ್ರದರ್ಶನ ನಮ್ಮ ಕಲ್ಯಾಣಡು ಬರೋದುಂಡು ಬೈದುಂಡು ಅತ್ತು ಸೋಕು ಥಿಯೇಟರ್ ಚಾಲ ಉಂಡು ಇತ್ತೆ ಸರ್ವೋದಯ ಮಾಲಡು ಅಂಡ ಇನಿತ ಈ ಒಂಜಿ ಪಿಲಿತ ಅಬ್ಬರ ಏತ್ ಪೊರ್ಲುಂಡು ಊರ್ದ ಗುತ್ತುದ ಪಿಲಿ ನಮ್ಮ ಈ ಕಲ್ಯಾಣದ ಬೈದುಂಡು ಐತ ಅಬ್ಬರ ಏತುಂಡು ಐತ ಖುಷಿ ಆತಂಡು ಡೈರೆಕ್ಷನ್ ಎಂಚಾತಂಡು ಪೂರ ಮಯೂರ್ ಶೆಟ್ಟಿನ ಡೈರೆಕ್ಷನ್ ಅಂತ ಈ ಒಂಜಿ ಪಿಲಿತ ಅಬ್ಬರ ಎಂಚ ಉಂಡು ನಮ್ಮ ಮಾತಾಡಲ್ಲ ಒಂದು ಅಳವಡಿಸಿನ ಕ್ರಮ ಬಾರಿ ಲಾಯ್ತದೆ ಪಿಲಿ ಪನ್ಪುನವು ನಮ್ಮ ಒಂದು ಪಿಲಿ ನಲಿಕೆದ ಮೂಲಕ ಐತ ಮಹತ್ವದ ನಮ್ಮ ಸೇರಿದ
ಮಾರ್ನೆಮಿಗೆ ಪಿಲಿಯಸ್ ಅವಾರ್ಡ್ ಇಂಚ ಬೇತೆ ಬೇತೆ ಆಂಡ ನಿಕ್ಕೊಂದು ಅದ್ಭುತವಾದ ಕಲ್ಪನೆ ಕೊಡ್ತೇವೆ. ಆ ಕಲ್ಪನೆ ಇಂಚಂದ್ಕೆಂಡ ನಮ್ಮ ದೈವನ ವಾನಮ್ನೆಡು ನಂಬೋನ ನಮ್ಮ ತುಳುನಾಡದಲ್ಲಿ ವಿಶಿಷ್ಟ ಸಂಪ್ರದಾಯ ಅಂಚನೆ ಕಿರಿಲ್ಲ ಆ ರೀತಿ ನಮ್ಮ ದೆತನೋ ಐತ ಮಹತ್ವದಾದ ಕಲ್ಪನೆ ಭಾರಿ ಪೊರ್ಲುಡು ಐತ ಭಾರಿ ಪೊರ್ಲುದ ಮೆಸೇಜ್ ಕೊಡ್ತಾರೆ. ವಿಶೇಷವಾದ ಅಭಿನಂದನೆ ಮಲ್ಪ ಭರತ್ ಭಂಡಾರ್ಲೆಗೆ ಒಂಜಿ ಮಲ್ಲ ಸಾಹಸ ತುಳು ಚಿತ್ರರಂಗಡಾತನ ಇಟ್ಲ ಮಾತ ತುಳು ರಂಗಭೂಮಿದ ಮಾತ ಕಲಾವಿದರನ್ನು ಒಟ್ಟು ಸೇರಿಸೋದು. ವಿಶೇಷವಾದ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲನ ಅಭಿನಯ ಭಾರಿ ಲಾಯಕ್ ಆಗ್ತದೆ. ಭರತ್ ಭಂಡಾರ್ಲು ಹೊಸತ್ತಾಂಡಲ ಹೊಸತ್ತೊಂದು ತೂಪ ಒಂದೇ ಭಾರಿ ಲಾಯಕದ ಅಭಿನಯ ಮಾಡ್ತದ್ದು. ಒಟ್ಟು ಫಿಲ್ಮು ಯಶಸ್ಸಿದ ಪಿರವಡು ಒಂಜಿ ಟೀಮ್ ವರ್ಕ್ ಇತ್ತು, ಭಾರಿ ಪೊರ್ಲದ ಟೀಮ್ ವರ್ಕ್ ಆಗ್ತದೆ. ಎಡ್ಡೆ ಫಿಲ್ಮು ಇನಿ ಕಲ್ಯಾಣಡು ಹೌಸ್ಫುಲ್ ಪ್ರದರ್ಶನ ಉಂಡು, ಮುಂಬೈಡು ಬೇತೆ ಬೇತೆ ಕಡಿಟ್ಟು ಪ್ರದರ್ಶನ ಎರಡು ಒಂಜಿ ತುಳು ಫಿಲ್ಮ್ ಮಲ್ಪನಾಗ ಐತ ಪಿರವದ ಕಷ್ಟ ಒಂತೆ ಮಸ್ತ್ ಉಂಡು. ಐಕೆ ನಮ್ಮ ಮಾತೇರ್ನಲ ಒಂಜಿ ಎಲ್ಲಿ ಅಣ್ಣನ ಸಹಕಾರ ಮಾಡು ಬರ್ತದ ಆ ಫಿಲ್ಮ್ನ ತೂಪುನಾತ್ ಸಹಕಾರ ಮಂತಂಡ ಅವೇ ಅವು ಅಕ್ಲಿಗೆ ಗಟ್ಟಿದ ಬಲ ಐನು ನಮ್ಮ ಬೊಮ್ಮೆದಕ್ಲು ಮಾತೆರ್ಲ ಮಲ್ಪುಗ ಈ ಚಿತ್ರತಂಡಗ ಯಶಸ್ಸಾವಡು ಧ್ಯಾನಿ ಗೊತ್ತುಡು ಶುಭ ಹಾರೈಸು. ಮಾತಾಡ ನಮಸ್ಕಾರ. ದಾದಾಪುರ ಮಸ್ತ್ ಖುಷಿ ಆವೊಂದುಂಡು ಈ ಬಾಂಬೆದ ಸಪೋರ್ಟ್ ನಮಕ್ ತುಳುನಾಡದ ಕಲ್ಚರ್ನಕ್ಕಂತ ಈ ಸಿನಿಮಾ ಬಂದರಮ್ಮ ಮತ್ತು ಸಕ್ಸಸ್ ಆಲ್ರೆಡಿ ಇದೆ. ದುಬೈ ಅವಡು ಊರುಡ ನಮ್ಗೆ ಸಕ್ಸಸ್ ಇದೆ. ಬಾಂಬೆದ ನನಾತ ಶೋಸ್ ಆವೊಂದುಂಡು. ಬಾಂಬೆದ ಫಸ್ಟ್ ಶೋ ನಮ್ಮ ಕಲ್ಯಾಣ ಬಂದ ಮಸ್ತ್ ಖುಷಿ ಆವೊಂದುಂಡು. ಮಸ್ತ್ ಸಪೋರ್ಟು ಜನಕ್ಕೆ ಸಪೋರ್ಟ್ ಆವಡು ಮುಲ್ಪ ಐಕ್ಕೋಸ್ಕರ ಮಸ್ತ್ ಜನ ಉಮೇಶ್ ಶೆಟ್ಟಿ ಬೊಕ್ಕ ಅಂಚನೆ ಅಕ್ಲ ಟೀಮ್ ಮಸ್ತ್ ಬಂಗವೈದ್ಯರು ನಮಗೆ ಈ ಮೂವಿ ಬಂದ್ಕೊಡು ಮುಲ್ಪ ರಿಲೀಸ್ ಬಂದ್ಕೊಡು ನಾನು ಅಂಚನೆ ನಮ್ಮ ಇದೇ ಪೂರ ಉಳ್ಳೇರು ಮುಲ್ಪ ಅಕ್ಲ ಪೂರ ಆಶೀರ್ವಾದ ನನಾತ್ ಬೋಡು ನನಾತ್ ಮುಖ್ಯ ಕೊರ್ಪೇರು ಬಂದ್ಕೊಂಡು ಹೋಪ್ ಉಂಡು. ಒಳ್ಳೆ ಯಶಸ್ವಿ ಕಾಣಲಿ ಅಂತ ನಾವು ಹಾರೈಸ್ತೀವಿ. ಪಿಕ್ಚರ್ ಮಲ್ದೆ ನಮ್ಮ ಭರತ್ ಭಂಡ ಇವಾಗ ಆಗಲ್ಲ ಪೂರ ಟೀಮ್ ಮಸ್ತ್ ಸೋಗಾತದ ಇಂಚನೆ ನಮ್ಮ ತುಳು ಪಿಕ್ಚರ್ಗೆ ನಮ್ಮ ನನಾತನ ಪ್ರೋತ್ಸಾಹನ ಕೊಡ್ತು ಪೂರ ಜನ ಬರ್ತದೆ ಪೂರ ಬೊಬ್ಬ ಇಟ್ಟು ನನ್ನೆಲ್ಲ ಮಸ್ತ್ ಶೋ ಅವರು ಅಂಚನೆ ಪೂರ ಸಪೋರ್ಟ್ ಮಾಡ್ಕೊಂಡು ಬಂದು ಎಲ್ರಿಗೇನು ಮಸ್ತ್ ಮಸ್ತ್ ಶೋ. ಮಾತೆಲ್ಲ ಬಂದು ಕೂಡ ಭರತ್ ಪೀಳಿತ ಮಂಡೆ ಪೀಳಿತ ಮೋನೆ ಪೀಳಿತ ಆಕೃತಿ ಪೀಳಿತ ಮಂಡನ ಅವು ನಿನ್ನ ಭ್ರಮೆ చెప్పు. ನಾನೊಂದು ಸಕ್ಸಸ್ ಅವ್ರು ಭಾರಿ ಪಿಕ್ಚರ್ ಭಾರಿ ಮಸ್ತ್ ಮಸ್ತ್ ಖುಷಿ ಮಸ್ತ್ ಗೆಡ್ಡೆ ಹೀರೋ ಗೆಡ್ಡೆ ಭವಿಷ್ಯ ಅಕ್ಕಳು ರಜ್ಜನ ಆ ಮಂದಾರ ಗೊತ್ತಿಗೂ ಒಡು ಬೊಗ್ಗಿಲ್ಲ ಕಾತು. ಪೂರ ವಿಚಾರ ಆ್ಯಕ್ಟಿಂಗ್ ಬಂದಿದ್ದಾರೆ ಕಾರಣ ಭವಿಷ್ಯ ಉಜ್ವಲ ಆವಡ ಅಂಚನೆ ನಾ ಕಟ್ಟಿಲ್ದ ಪಡಾರಿಗೆ ಆಶೀರ್ವಾದ ಬಂದಿಲ್ಲ. ನನಾತ್ ಪಿಕ್ಚರ್ ಬರ್ತದೆ ಜನಕ್ಕೇನು ಮನೋರಂಜನೆ ಮನೋರಂಜನೆ ಅರಿಯೋದು ಯಶಸ್ವಿ ಕಾರ್ಯಕ್ರಮ ದೇವರ ಮಲ್ಲ ಮನೆತನವು ಮಂದಾರ ಗುತ್ತು ರಘುರಾಮೆ ನೆಲ್ಲು ಇಡೀ ಊರದ ಎಡ್ಡೆ ಪಗು ಆ ಗುತ್ತು ಎಡೇನೆ ಬೆಂತನು ರಘುರಾಮಣ್ಣಗೂ ಶಬ್ದ ಇಚ್ಚಿ ಇಂಚ ಪಿಕ್ಚರ್ ಆಗ್ತದೆ ಆಡೋಂಜಿ ಆ್ಯಕ್ಟಿಂಗ್ ಆಡೋಂಜಿ ಅವು ತೂದೇ ಪೂರಾಗಲೇ ಇಲ್ಲ ಅವರು ಇವಾಗ ನಮ್ಮ ಊರ್ದ ಒಂಜಿ ಮುಂದಿನಂತ ತಿಕ್ಕು. ಮೊಕ್ಲಿಡ್ ತುಂಬ ಬೇತೇರವಳಿಕ್ಕೆ
ಅವು ಏರಾದಪ್ಪು ತಿರ್ಲನ್ ಕೊರ್ತಿನ ಅಕ್ಕಲಿಗೆ ಮಾತೆರೆಗ್ಲ ದೇವರ ಎಡ್ಡೆ ಮಲ್ಪಡು ಬಾರಿ ಈ ಪ್ರಯೋಗ ಸಕ್ಸಸ್ ಆವಡಂದೆ ಆ ದೇವಡ ನಟ್ಟು ಮಸ್ತ್ ಲೈಕ್ ಪಿಕ್ಚರ್ ಭಾಳ ಸೂಪರ್ ಇತ್ತು, ಮಸ್ತ್ ಕಾಮಿಡಿ ಪಂಚಸ್ ಸ್ಟಾರ್ ಕಾಸ್ಟ್ ಪೂರ ಇತ್ತು. ಸೂಪರ್